ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚನಿಲಿಕ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಪಂಜಾರ ತಲಿಪುಲೆ, ಬಲತಲಿ ಪಾಲೆ ಪಪಾ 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 ಪಾ, ಬಲತಲಿ ಪಾಲೆ ಪಪಾ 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 ಪಾ. Let me tell one story. What man? ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇಟ್ಟರಿಯೇ, ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇಟ್ಟರಿಯೇ, ತಲಿಪೋಡು ಪಂದೆ ಬಾರಿ ಆಸೆಡ್ ತರಿಯೇ, ಆತನಾಗ ಬಲತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಡ್ಡಿಯೇ. ಬಲತಲಿ ಪಾಲೆ ಪಂಚನಿಲಿಕ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೂರಲೆ, ಬಲತಲಿ ಪಾಲೆ ಪಂಚಾರ ತಲಿಪುಲೆ. LOL, haha, laugh out loud. Balotelli, ball scream and shout. It's our town, it's going down. Yakla kudla, you know what it is. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ Wait, no, Priyas only. ಬಲತಲಿ ಪಾಲೆ. What a comedy. ಬಂದರೆ ಕಲೆ ಪನ್ಪಿನವು ಆ ಪರಮಾತ್ಮೆ ಕೆಲವು ಜನಕ್ಲೆಗೆ ಮಾತ್ರ ಜತ್ತದು ಪೆಜಿದು ಕೊರ್ಪೆರು ಅಂಚಿತ್ತಿನ ಪರಮಾತ್ಮನ ಪುರ್ಸಾದ ರೂಪದ ಕಲೆನ ಬೆಳಗಾವನಂಚಿತ್ತಿನ ಮಿಂಚಾವನಂಚಿತ್ತಿನ ಕುಡೋರಿಯಾಗ ಅವನ್ ಎತ್ತಾವನಂಚಿತ್ತಿನ ಕೆಲಸನು ಕಲಾವಿದೆ ಮಲ್ಪೋಡು ಅಂಚ ಕಲಾವಿದೆ ಮಲ್ಪೋಡು ಅಂದಾಂಡ ಲೈಕ್ ಒಂಜಿ ಮಲ್ಲ ಅಂಗಣ ಬೋಡು ವೇದಿಕೆ ಬೋಡು ಅಂಚಿತ್ತಿನ ಒಂಜಿ ವೇದಿಕೆನ ನಮ್ಮ ಟಿವಿ ಕೊರೊಂದುಂಡು ಬಲೆ ತೆಲಿಪಾಲೆ ಪನ್ನಂಚಿತ್ತಿನ ಒಂಜಿ ಕುಸಾಲ್ದ ಪಂತದ ಹೊರಟು ಒರಂಬ ಕಾಲೋರ್ದು ದುಂಬು ವಿಜಯನಾಥ ವಿಠಲ್ ಶೆಟ್ರು ಅಂಚನೆ ನಮ್ಮ ಟಿವಿದ ಸೇರಿಗೇಡು ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವರನ ಸಾಲ್ಮುಕಡು ಉಂಡಾಯಿನ ಚಿತ್ತಿನ ಈ ಲೇಸು ಲೋಕ ಮಾನದಿಗೆನೆ ದೆತನೊಂದು ಇನಿ ಕಾನಗ ಒರ್ಮನೆ ಎಸಲ್ದ ಐಸರೋಡು ಒಂಜಿ ಒರ್ಮನೆ ಎಸಲಿಗೆ ರೋಹನ್ ಕಾರ್ಪೊರೇಷನ್ ದಕಲ್ಲ ಮಲ್ಲ ಸಾಕಾರ ಎತ್ತಿ ನಿರ್ದಾತ ನೆನೆ ತಪ್ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಬಂತ ಎಸಲ್ ವರ್ಮ ಬಲೆದಿಂಜಾದರೆ ಸಿಟಾಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಸಂತೋಷ್ ಟೂಸ್ಟರೈಸ್ ಅಂಚನೆ ಮರ್ಗಿಲ್ಡ್ ಸಾಕಾರ ಕೊಡ್ತೀರಿ ರಿಷಿ ಹಾರ್ಡ್ವೇರ್ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಐತ ಒಟ್ಟುಗು ಭಾರ್ಗವ್ ಎಂಟರ್ಪ್ರೈಸಸ್ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತಂದು ಅಕಲಿಗೆ ಸೊಲ್ಮೇನ್ ಪನೊಂದು ಇತ್ತೆ ಪಂತ ಸುರುಮಲ್ಪನೇರ್ ದುಂಬು ಅಭಿನಗಾರನ ಚಾತುರ್ಪಿಯ ತುಂಡು ಪಂಪಿನ ಪೆಜಿದು ತೂಂಕುದು ಲತ್ತದು ತೀರ್ಪುಗರ್ರೆ ಓಲಗಾತಿನ ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿಲ್ನ ಅಂಚನೆ ಮಾಮಲ್ಲ ಕಲಾ ಪೋಷಕರ ಚಿತ್ತಿನ ಎಡ್ಡೆ ಉಡಲದ ಬುಡು ಉಡಲದ ಗುರ್ಮೆ ಸುರೇಶ್ ಅಣ್ಣನ ನಿಕಲ ಮಾತೆರ ಪರವಾದ ಮೋಕೆಡೆ ಎದುಕೊಂಡು ಇತ್ತೆ ಕಲಾವಿದರನ್ನು ಎದುಕೊಂಡು ಚಿತ್ತಿನ ಪೊರ್ತು ಬಂದಲೆ ಇತ್ತೆ ಒಂದು ವಿಶೇಷವಾದ ಕೂಟದ ಕುಲ್ ಬರ್ರೆವಲೆ ರಕಲ ಸಂಗತಿ ದಾದಂದ ಪಂಡ ನಮ್ಮ ಮಾತೆರಗ್ಲ ಗೊತ್ತಿತ್ತಿನ ನಾವು ಹೆಚ್ಚಿನ ಕುಲ್ ಮಾತಿರ್ಲ ಗೊಬ್ಬುದಿನ ಚಿತ್ತಿನ ಒಂಜಿ ಗೊಬ್ಬು ಕ್ರಿಕೆಟ್ದ ಒಂಜಿ ಬಗೆಟ್ ಪನ್ಪುಂಡು ಅಂದಾಂಡ 14ನೇ ಶತಮಾನದ ಅಕೀರಿಡ್ ಇಂಗ್ಲೆಂಡ್ ಒಂಜಿ ಗೊಬ್ಬು ಸುರುವಾಂಡ್ ಐದು ಬಕ್ಕ ನಿರಂತರವಾದ ಬೆತೆ ಬೆತ್ತೆ ದೇಶೋಡಿ ಗೊಬ್ಬು ಪಸೆರ್ದು ಪರಡ್ದು ಇನ್ನೇ ಮಾಮಲ್ಲ ಮಾನಾದಿಗೆಂದು ಈ ಕ್ರಿಕೆಟ್ದ ಗೊಬ್ಬು ದೆತೊಂದುಂಡು ಭಾರತದ ಮಟ್ಟಿಗೆ ಪನ್ಪುಂಡು ಅಂದಾಂಡ ಭಾರತದ ಒಂಜಿ ಧರ್ಮದ ರೀತಿಡೆ ಈ ಕ್ರಿಕೆಟ್ದ ಗೊಬ್ಬು ನಡ್ತೊಂದುಂಡು ಅವು ಎಂಚಿನಲ್ಲ ಪಡೆ ಅಂಡ ಹಳ್ಳಿಲೇಡು ಕಂಡೊಲೇಡು ನಮ್ಮ ಕ್ರಿಕೆಟ್ ಗೊಬ್ಬು ಒಂದೇ ವಿಚಾರವನ್ನು ದುಂಬುಡ್ದಿ ಒಂದು ಬಲೆ ತೆಲಿಪಾಲೆ ನೋಡು ಮದಿನ ಚಿತ್ತಿನ ವಿಜಯನಾಥ್ ವಿಠಲ್ ಶೆಟ್ಟರ ಹಳ್ಳಿ ಕ್ರಿಕೆಟ್ ಒಂದೊಂಜಿ ಗೊಬ್ಬುದ ಪಂತಲ್ನ ಮಲ್ಪಾದಿತ್ತೇರು ಅವೇನು ಕೊಡರ ನೆಂಪು ಮಲ್ಪಲೆಕ್ಕ ಹಳ್ಳಿದ ಕ್ರಿಕೆಟ್ ಬಕ್ಕ ಪೇಟದ ಕ್ರಿಕೆಟ್ ಎಂಚಂಡು ಪನ್ಪಿನ ತೆರಿಪಾದ ಬರ್ರವಲ್ಲರು ಕುಸಾಲ್ದ ಒಟ್ಟುಗು ಹರಿಣಿ ಕಲಾವಿದರು BC ರೋಡ್. ವೆಲ್ಕಮ್ ಬಾರಿ ಒಂಜಿ ಮಲ್ಲ ಕ್ರೀಡಾಕೂಟ ಕ್ರಿಕೆಟ್ ಪಂದ್ಯಾವಳಿ ಈ ಒಂಜಿ ಗ್ರೌಂಡ್ ನಡಪೆರಡು ಇನಿ ಅಂಕುಲು ಸೆಮಿ ಫೈನಲ್ ಹಂತಡುಲ್ಲ ಗುರ್ಮೆ ಸುರೇಶ್ ಶೆಟ್ರ್ನ ಮುತಾಲಿಕಡೆ ಈ ಒಂಜಿ ಪಂದ್ಯಾಟ ನಡತುಂಡು ಈ ಒಂಜಿ ಸೆಮಿ ಫೈನಲ್ ಪಂದ್ಯಾಟಡು ಇಂಟರ್ನ್ಯಾಷನಲ್ ಕ್ರಿಕೆಟರ್ ನಕಲು ಬರಂದುಲೆ ಓಹೋ ಯಾನ್ ಪಾತ್ರ ಪುರ್ಸೊತ್ತಿಚ್ಚಿ ಶ್ರೀಲಂಕಾದ ಲಸಿತ್ ಮಲಿಂಗ ಬರಂದುಲೆ. ಸರ್ ಹೆಚ್ಚಿನ ಸರ್ ಸೂಪರ್ ಲಸಿತ್ ಮಲಿಂಗ ಲೆಕ್ಕ ತೋಜೋರಿ ಅಂಜನೆ ಮಾತೆಲ್ಲ ಪನ್ಪೇರಿ ಲಸಿಂಗ ಮಾಲಿಂಗ ಅವನದು ಅಂಡ ಏನನ್ನು ಪಣಜಿಗೆ ಸೆಲೆಕ್ಟ್ ಆದಿತ್ತೇನೆ ಎಂಚಿನ ಕಂಟ್ರಿ ಬೈಪಾರ
ರಣಜಿಗೆ ಅತ್ತವ್ ರಣಜಿಗೆ ರಣಜಿಗೆ ಸೆಲೆಕ್ಟ್ ಆದಿತ್ತೆ ಅಲ್ಲ ಒಂಜಿ ಕಂಡೀಷನ್ ಪಾಡಿ ದಾದವು ಈರನ್ ರಣಜಿಗೆ ಸೇರ್ಪಡಂಡ ಈರ ಪುದರ್ ಚೇಂಜ್ ಮಾಡ್ಬಿಡೋಂಡಿ ಇರ್ ಸೆಲೆಕ್ಟ್ ಆಯ್ರು ರಣಜಿಗೆ ಸೆಲೆಕ್ಟ್ ಆಯ್ರು ಯಾನು ಪುದರ್ ಚೇಂಜ್ ಮಾಡ್ತದೆ ನಾನು ಪಿದೆ ಬಾಡ್ನಿ ಇರು ಮಾಲಿಂಗ ಬಿಡ್ತು ದಾತ ಪುದರ್ದೀನಿ ಯಾನು ಸಾಲಿಂಗದಿಯೇ ಒಕ್ಕ ಈ ಪುದರ್ದಿಂದ ಲೋಕಲ್ನ ಸೆಲೆಕ್ಟ್ ಮಲ್ಪುಚೇರಿ ಎಂಚಿನ ಪಾತಿರುವರಿ ಇರ್ರಿ ಸರಿ ಸರಿ ದಾದಾ ಇಂದು ಯಾನು 100 ಪೂರ ಪಾಡೊಂದುಲ್ಲ ಈರ್ನ ದಾತೆ ಹಾ. ಈರು ಓಲಂಡ್ಲ ನೂದು ಪಾಡ್ದಾರ ಅಂತ ಪನ್ಲೆ ಆತೆ ಯಾನು 100 ಪಾಡ್ದ ಕಮ್ಮಿ ಯಾನು ಪಾಡಿ ನಾನು 100 ಅನ್ಪಾನೆ ಕ್ವಾರ್ಟರ್ದ ಏರ್ ಪಾತಿರುವೇರಿ ಕ್ವಾರ್ಟರ್ದ ಹತ್ತು ಸೆಂಚುರಿ ಪಾಡ್ದಾರ ಯಾನು ಸೆಂಚುರಿ ಪಾಡ್ದನೆ ಎತ್ತಿ ಆನ ಕೊರ್ತನ ಬಾರಿ ಕಮ್ಮಿ ಅಂಕ್ ಎಂಚಿನ ಸೆಂಚುರಿ ಯಾನು 100 ಪಾಡ್ನಾಗ ಸೋಡ ಪಾಡೊಂದು ಸೆಂಚುರಿ ಸೋಡ ಸೋಡ ಸೆಂಚುರಿ ಸೋಡದತ್ತು ಬಗ. 100 ರನ್ ಪಾಡ್ದಾರ ಅಂತ ಕೇಳಿನಿ ನಾನು ಈರು ಕೇಂದ್ರ ರನ್ ಯಾನ್ ಪಂತನ ಸೋಡದ ವಿಷಯ ಆತ್ ಅವಂದು ಈರು ಯಾಕಂದ್ರೆ ಈತ ಇನ್ಕ್ವೈರಿ ಮಾಡ್ತಂದ್ರತಿ ಈರು ಏರಿ ಜನ ಏರಿಯೇ ಇತ್ತ ಕಾಸ್ಟ್ಯೂಮ್ ಗೊತ್ತಾ ಪೂಜಾ ಏರಿ ಜನ ಏರಿ ಅಂಪೈರ್ ಇಂಟರ್ನ್ಯಾಷನಲ್ ಅಂಪೈರ್ ಯಾನು ಇಂದು ಅಂಪೇರ ಹಾ. ಯಾನ್ ಒಂದು ಕ್ಯಾಟಿಂಗ್ ದ ಜನ ಲೆಕ್ಕ ಆಡಿ ಎಂಚಿನಿ ಕ್ಯಾಟ್ರಿಂಗ್ ಇರ್ನ ಪಪ್ಪ ಯಾನ್ ಇಂಟರ್ನ್ಯಾಷನಲ್ ಅಂಪೈರ್ ಇರ್ ದಾದ ಅಂಪೈರ್ ಚಲ್ ಮಲ್ಪುನ ಈರ ನಂಗೆ ಅಂಪೇರ್ ಏರನ ಪಣುವೆ ಅತಿ ಅಂಪೈರ್ ನಕ್ಲಿನ ಇರ್ ಚಲ್ ಮಲ್ಪುನ ದೇ ಈ ಕ್ರಿಕೆಟ್ ದ ಸಿಗ್ನಲ್ಸ್ ಪೂರ ಏರ್ ನಾಡ್ದು ಬರ್ತೀನಿ ಅವು ಏರ ಒಂದು ಮಹಾನ್ ವ್ಯಕ್ತಿ ಆದಿಪ್ಪು ಯಾನತ್ತ ಲಕ್ಲೆ ಪೋಲೆವರ ಇರು ಎಂಚೆ ಯಾನಿಯೇ ಎಂಚ? ಒಂಜಿ ಕಡೆ ಮ್ಯಾಚ್ ಆವಂದಿತ್ತು ಹಾ. ಅವ್ಲು ಏನನ್ನ ಅಂಪೈರ್ ಮಲ್ತಿ ಹಾ. ಆತ್ ನೆಟ್ಟ ಕ್ರಿಕೆಟ್ ಮ್ಯಾಚ್ ಇಡು ಒವೇ ಒಂಜಿ ಸಿಗ್ನಲ್ಸ್ ಇತ್ತಿಜಿ ಅಂದ ಯಾನ್ ಅಲ್ಪೋದು ಅಂಪೈರ್ ಆಯ್ನಿ ಹಾ. ಎದುರ್ದ ಬ್ಯಾಟ್ಸ್ಮನ್ ಒಂಜಿ ಹಾಕೊಂಡಿತ್ತೆ ಹಾ. ಪೂರ ಮಿತ್ತರ್ದೆ ಪೋಂದಿತ್ತು ಹಾ. ಯಾನ್ ಎಂಚಿನ ಹಾಕುವ ಮಾರಾಯ ಅಂದ್ ಬನ್ನಿ ಇಂದು ದಾದಾ ಸಿಕ್ಸ್ ಅಂದ ಸರಿ. ಒರಿ ಬತ್ತು ನೆಲ ಹಾಟಿ ಹಾಕಿ ಹಾ. ಬಾಲ್ ಕೊಂಡು ಫೀಲ್ಡರ್ ತಿಕ್ಕಿಸಿ ಬಲ್ಲಡ್ ಬೋತುನು ನಾಡೊಂದುಲ್ಲೆ ನಾನು ಎಡ ಬನ್ನಿ ಅವಲ ಒಲಂಡ ಉಪ್ಪು ತೂಲ ಅಂದ ಅವಲ ಒಲಂಡ ಉಪ್ಪು ನೋಡಿ ಇಂದು ದಾದೆ 4 ಎಂಚಿನ ಸರ್ ಸೂಪರ್ ಸರ್ ಸರಿ ಈ ವೈಡ್ ಮತ್ತೆ ಎಂಚ ಬಂತಾರೆ ಸರ್ ವೈಡ್ ಬಣ್ಣ ಹಾ. ವಿಕೆಟ್ ಉಪ್ಪು ಹಾ. ಆಮೆ ಟೀಮಿಟ್ ಗೀಟ್ ಉಪ್ಪು ಹಾ. ಆಯ್ತು ಉಲಯ ಪಾಡೋಡ ಅಂದೆ. ಬೌಲರ್ ಬತ್ತು ಫಿದೆ ಪಾಡ್ನು ಹಾ. ಯಾಪತ್ತುಂಡ್ಲ ಫಿದೆ ಪಾಡ್ ಹಾ. ಯಾನ ಎಡಕಂಡು ಇಂಚ ಮಲ್ತಡ ಎಂಚ ಇಂದು ವೈಡ್ ಹೆಚ್ಚಿನ ಸರ್ ಸೂಪರ್ ಸರಿ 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 ನೋ ಬಾಲ್ ಎಂಚ ನೋ ಬಾಲ್ಗೆ ಈ ಮೇಟ್ ಒಂಜಿ ಗೀಟ್ ಉಪ್ಪು ಹಾ. ಆವೆ ಬೌಲರ್ ಆಯನ್ ಕಡಪೆರ ಬಲ್ಲಿ ಹಾ ಆಯ್ ಹೊರ ಕಡತಿ ಯಾನ್ ಪಂಡೆ ಹಾ. ಆಯ್ ಕೇಂಡಿಜಿ ಹಾ. ರಡ್ನೆ ಸರ್ತಿ ಆಯ್ ಕಡತ್ತೆ ಯಾನ್ ಪಂಡೆ ಆಯ್ ಕೇಂಡಿಜಿ ಹಾ. ಮೂರನೇ ಸರ್ತಿ ಕಡಪನಾಗ ಇಂಕ ಗರೋ ಬತ್ತು ದಾಳವಲ್ಲಿ ಓಟೆ ದೀಪೆತ್ತೆ ಅಂದ್ ಬನ್ನಿ ಇಂದು ಅದೇ ನೋ ಬಾಲ್ ಎಂಚಿನ ಸರ್ ಸೂಪರ್ ಸರ್ ಸೂಪರ್ ಸರಿ ಥರ್ಡ್ ಅಂಪೈರ್ ಎಂಚ ಬರ್ತಾರೆ ಸರ್ ಥರ್ಡ್ ಅಂಪೈರ್ ಪನ್ನಾಗ ಆಯ್ ಬ್ಯಾಟ್ಸ್ಮನ್ ಲತ್ತ ಬಜಿ ಚೊರೆ ಹಾ. ಪರಕ್ಕೆ ಮಾತ ಪನೊಂದು ಉಪ್ಪುನು ಹಾ. ಔಟ್ ಆತಿ ಪೋರಿಕೇನು ಜೈ ಹಾ. ಯಾನ್ ಪಂಡೆ ಈ ಔಟ್ ಆತ ಹಾ. ಬೊಕಲ ಉಂತೊಂದುಲ್ಲ ಹಾ. ನನ್ನ ಆರೇ ತೂವಾಡು ಇಂದು ಅದೇ ಥರ್ಡ್ ಅಂಪೈರ್ ಎಂಚಿನ ಸರ್ ಸೂಪರ್ ಸರ್ ಗ್ರೇಟ್ ಗ್ರೇಟ್ ಸರ್ ಬಟ್. ಸರ್ ಲಾಸ್ಟ್ ಒಂಜಿ ಕೇಂದ್ರ ಸರ್ ಓ ಓ ಓ ಔಟ್ ಎಂಚ ಔಟ್ ಆನಿಂದ ಯಾನ್ ಮ್ಯಾಚ್ ಇರ್ತಿಜಿ ಹಾ. ಯಾನ್ ಗೊಬ್ಬು ನಕಲ್ ಒಟ್ಟಿಗಿತ್ತೆ ಹಾ. ಒರಿ ಗೊಬ್ಬೊಂದುಲ್ಲೆ ಹಾ. ಆಯ್ದ ಬೊಕ್ಕ ಯಾನ್ ಪೋಡು ಹಾ. ಆಯ್ ಔಟ್ ಆರ್ನೆ ಕೇನಿಜಿ ಹಾ. ಯಾನ್ ತುಯಿನ ಆಯ್ ಔಟ್ ಆಯ್ ಹಾ. ಯಾನ್ ಪಂಡೆ ನನ್ನ ಯಾನ್ ಗೊಬ್ಬರೆ ಅಂದ್ ಪಂಡೆ ನೀನಿ ಔಟ್ ನಿತ್ತ ಔಟ ಔಟ್ ಇಂದು ಔಟು ಹಾ. ಸೂಪರ್ ಸರ್ ಸೂಪರ್ ಗ್ರೇಟ್ ಸರ್ ನಿಜವಾದ ಗ್ರೇಟ್ ಸರ್ ಇದು ಯಾನ್ ಒರಿಯನ ಎನ್ನ ಎದುರ್ದ ಪಾರ್ಟಿ ಏರ್ಲ ಇದ್ದಾರ ಎದುರ್ದ ಪಾರ್ಟಿ ಅವು ಒಂಜಿ ಗ್ರ್ಯಾಂಡ್ ಓಪನಿಂಗ್ ಇಜ್ಜಂದೆ ಬಿಲ್ಡಪ್ ಇಜ್ಜಂದೆ ಮ್ಯೂಸಿಕ್ ಇಜ್ಜಂದೆ ಬರ್ಪುನ್ ಅಂದವು ದಾದ ಸರ್ ಉಳ್ಳೇರ ಬರ್ಪೇರ್ತಲೆ ಓ ಅನ್ನ ಮ್ಯೂಸಿಕ್ ಪಾಡ್ಲೆ ಲೆಪ್ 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 ಅನ್ನ ಮೂಲೆ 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 ನಿಲಾವಡು ಒಂದು 7 ಪಂಡರತ್ತ ಅವು ಬಯ್ಯದತ್ತಿ ಇಜ್ಜಿ ಕಾಂಡೆದ ಬರ್ತಾರ ಉಂಡ ಎಂಚಿನೆ ಎಂಡ ಇತ್ತಂಡ ಇರಡಕೇನುವೇನ ಅವಳಂದೆ ಇರೆಗ್ ಬಡೇದಿದಲ್ಲ ಪನ್ಪುಜಿರ ಬಡಜಿ ಏಪಲ ಲೆಕ್ಕದ ಪೊರಟು ಗೊತ್ತಂಡಿ ಎಂಚ? ಯಾನ್ ಲೆಕ್ಕದನ್ನೇ ಪರ್ಪಿನ ಎಂಚ ಲೆಕ್ಕದ ಇನಿ ಆಯನ ಲೆಕ್ಕದ ಎಲ್ಲೆಮ್ಮೆರ್ನ ಲೆಕ್ಕದ ಎಲ್ಲಂಜಿ ಕೊರ್ನಾರ್ನ ಲೆಕ್ಕದ ಈರ್ನ ಲೆಕ್ಕದಂದು ದಾಲಜ್ಜ ಎನ್ನ ಲೆಕ್ಕದ ದಾಲೆಜ್ಜಿ ಎಂಚಿನ ಓಸಿ ಜೀವನ ಮಾಡ ಅವೇ ಎನ್ನ ಬ್ರ್ಯಾಂಡ್ ಓಸಿ ಅತಿ ಈತ ಮಾತ ಪರ್ಪರತ ಬಡೇದಿದಲ್ಲ ಪನ್ಪುಜೇರಿ ಬೊಡೆದಿ ಡೈಲಿ ಒನ್ ಫಲ್ ದಾದಾ ಲಕ್ಕೆರನಗ ಪೋಪೇರು ಪತ್ತರೆನಗ ಬರ್ಪೇರು ಎಂಜಿನೆ ಅತ್ತ ಲಕ್ಕೆರನಗ ಯಾನ್ ಪೋಪೆ ಯಾನ್ ರಾತ್ರಿ ಪತ್ತರ ಅಂಟೆನಗ ಬರ್ಪೆ ಲೇ ಐನು ಸಾಲಿ ಬಗಲ್ರ ಸಂಕಟ ಇರೆಗೆ ಸರಿ ಬಗ್ಗಂಡ ಪಂಚಾಪು ಜತಿ ಅಕ್ಲೇ ಬೋಲೆ ಅಂಚ ಒಂದು ಪನ್ಲಕ ಈರು ಒರಿಯೇನೆ
ಯಾನ್ ಒರಿಯೆ ಬೈದಿನಿ ಅಂದೆ ಆರ್ ಎಂಗ್ಲ ಕ್ಯಾಪ್ಟನ್ ಬಂತಾರೆ ಈ ಒರಿಯೆ ಪೋಂದು ಇವ್ರು ಕ್ಯಾಪ್ಟನ್ ಇರೋ ದಯಪಂಡ ಪೇಮೆಂಟ್ ಕೊಡತ್ತೆ ಅಂದ ಅಂಚ ಪೇಮೆಂಟ್ ಕೊರ್ರೆಗೋಸ್ಕರ ಇರೇನು ಉರಿಯನ್ ಕಟ್ಟಬಿಡ್ತೀನಿ ಒರಿಯನ್ ಬರ ಅಂತಾನೆ ಅಂಚಿನ ಮೂಜಿ ಕಾಸ್ತ ಕ್ಯಾಪ್ಟನ್ ಏರಿ ಕಾರ್ಡ್ ಬತ್ ನೆಲಕ್ ಹಾಕುವೇನ್ ಏರಿ ಬರ್ಚಿ ಯಾನ ಸುದ್ದಿ ಬರ್ಚಿ ನಮ್ಮತಿ ಗೊಬ್ಬುಗ ಸೈಡಂಚಿ ಏರ್ ಫಳ್ಳೆ ಕಾರ್ಡ್ ಬತ್ ನೆಲಕ್ ಹಾಕುವೆ ನೆ ಆ ಏರ್ ನೀರೆ ಬರ್ಚಿ ನಮ್ಮತಿ ಗೊಬ್ಬುಗ ಇರ್ ಫಂಡಿಜಿ ನಾಜೊಂಡ್ ಏರಿ ಕ್ಯಾಪ್ಟನ್ ಏರಿ ಆಜ ಪಾಡ್ಯಾರ ಕ್ಯಾಪ್ಟನ್ ಏರ್ ಬಂಡ ಏರ್ ಅರುಣ್ ಚಂದ್ರ ಬೀಸಿ ರೋಡ್ ಪೋಲೆ ಕೈ ಕಾಲು ಪೊಲಿ ಪೋಲೆ ಲೇ ಇರು ಒರಿಯ ಬೈದ್ರನೆ ಏನು ಒರಿಯ ಬೈದಿನ ಮಗ ಎನ್ನ ಪಾರ್ಟ್ನರ್ ಉಲ್ಲಿ ಏರು ಎನ್ನೈತೆ ರೀಸೆಂಟ್ ಪಾರ್ಟ್ನರ್ ಆಯ್ನಿ ಅಂದ ಅಂದು ಎನ್ನ ಬುಡ್ದ ಆಯ್ಜಿ ಆನ್ ಬುಡ್ದಿ ಆನಿಜ್ಜಿ ಅಂದ ಒಂದು ಆಯ ಪರ್ಪು ಜೊತೆ ಇದು ಜಾಯ ಪಾರ್ಪುಜಿ ಮಗ ಆಮಿ ಪುಣೆ ಅಂಜ ಅಂಜ ಎನ್ನ ಪಾರ್ಟ್ನರ್ ಪಿದೆ ಲೆಬೋಡ ಲೆಪ್ಪಲೇಬೇಕು ಒಪ್ಪಿಗೆ ಓ ಪಾರ್ಟ್ನರ್ ಪ್ಲೀಸ್ ಕಮ್ Always spinning my head. It don't even matter what you think you said. 'Cause I got my eyes on you. Watch out. Make a wrong ಇಡೇಲೆ ಅದೇ ಇರೆಗ್ ಮಹಾತ್ಮ ಗಾಂಧೀಜಿ ದಾದ ಪಂತೇರಂದು ಗೊತ್ತುಂಡ ಇಜ್ಜಿ ಹೆಂಗ್ ಗೊತ್ತಿಜ್ಜಿ ದಾದ ಅಂತೀರಿ ಅತಿ ಎಂಕಲ ಗೊತ್ತಿಜ್ಜಿ ಇರಡದಲ್ಲ ಪಂತೇರ ಎಂಚಿನ ಅಜಂತ ನಿಖಲ ಅಂದುವೆ ಎಂಕ್ ಸಮ ಒಂದನಿ ನಿಖಲ ಅಂದುವೆ ದಾದೆ ಎಂಜಿನ ದಿನಕ್ಕೂ ಒಂಜೊಂಜಿ ಕಡೆಟ್ಟು ನಿಖಲವ ನಿಖಲ ಒಂಜಿ ದಿನ ಟೌನ್ ಹಾಲ್ಡ್ ಮ್ಯಾಚ್ ದೀಪಾರ ಕುಡೊಂಜಿ ದಿನ ಮಿಜಾರಡ್ ದೀಪಾರ ಕುಡೊಂಜಿ ದಿನ ಲಾಲ್ ವಾಸಡ್ ದೀಪಾರ ನಿಖಲೆಗ್ ಪುತ್ತೂರುಡು ದಿಯರೆ ದಾನೆ ಬೆಡಿಯನ್ ರೇ ಪುತ್ತೂರು ದೀಣಂದ ಇರೆಗು ಗೊಬ್ಬ ಯಾರ ತೀರುವ ಒಂದು ಎಂಟ್ರೆನ್ಸ್ ಫೀಸ್ ಉಂಡ ನಾವಜ್ಜಿ ಎಂಟ್ರೆನ್ಸ್ ಫೀಸೇ ಕೊರ್ರೆ ಇಜ್ಜಿ ಭತ್ತದ ಗೊಬ್ಬುಡು ಆತೆ ಗೆಂದು ಚಿಟ್ಲ ಮಲ್ಲತ್ತು 10,000 ಕೊರ್ಪೇರು ಪತ್ತೊಂದು ಪೋಪಿನಿ ಅಪ್ಪಗ ಓಲು ಬೊಂಡಳದಿಲ್ಲ ಏನು ಬರ್ಬೆ ಅಣ್ಣ ನನ್ನ 10,000 ಕೊರ್ಪೇರಿಂದ ಲಾಯ್ಲೌಟ್ ಗೊಬ್ಬುನತ್ತು ಎಡ್ಡೆ ಗೊಬ್ಬುಡು ಒಂದು ಸೆಮಿಫೈನಲ್ ಮೂಲು ವಿನ್ ಆನಂದ ಫೈನಲ್ ಮೈಸೂರು ಮೈಸೂರು ಹುಣಸೂರು ಬೊಂಡಳದಿ ಇಲ್ಲಿ ದುಡ್ಡು ಕೊರಪೇರು ನನ್ನ ಒಳ್ಳೆ ಅಪ್ಪಗಣ್ಣ ಫೈನಲ್ ಇರ್ ರೆಡಿಯಾ ಫೈನಲ್ ಏನ್ ರೆಡಿ ರೆಡಿ ಪುರ್ಸೋದಿತ್ತನ ರೆಡಿ ಯಾನ್ ಫೈನಲ್ ಯಾನ್ ವಿನ್ ಆಪೆ ಏರು ಫೈನಲ್ ಯಾನ್ ವಿನ್ ಆಪೆ ಇನ್ನ ಕರ್ಮ ಈ ವಿನ್ನ ಪುಣೆ ಆಯೆ ಒಂಜಿನೇ ರೌಂಡ್ ರಡ್ನೇ ರೌಂಡ್ ಮೂಜಿನೇ ರೌಂಡ್ ಬೋಡೈನಾತ್ ಪೊರ್ಲು ಅಲ್ಪಿ ಅಕ್ಕೇರಿಗೆ ಫೈನಲ್ಗೆ ಮಜೆ ಸೈತೆ ಹೋಗಿ ದಾದ ಮರ ಕಟ್ಟು ಐನ ಬೆಚ್ಚೋಡ್ಬೋದು ಪೊರ್ಲು ನಿಂಗುನಿ ಮನದನಿ ಎನ್ನಡೆ ಅರ್ಪುಣಿ ಇದಲ್ಲ ಉಂಡ ಅತಿ ಈತು ಪರ್ಪರತ್ತ ಇರ್ನ ಪೊಪ್ಪದಲ್ಲ ಪನ್ಪುಜೇರ ಪೊಪ್ಪದಲ್ಲ ಕೇಂಜರೆ ಏಂಜೇರ ಪಪ್ಪಗೇನು ಏರು ಒಂದು ಈ ಒರಿಯ ನಿಂಗೊಂದು ಬೈದಿ ನಮ್ಮ ರೆಂಕಿಜ್ಜ ಯಾನೇ ಏರ್ರ ನಟ್ಟದು ಬರ್ಪುಣಿಗೆ ಎನ್ನ ಪೊಪ್ಪಗ ಒಲ್ತು ಅರ್ನ ಪೊಪ್ಪನ ಅಲ್ತು ಕನಾಫಿ ನಿಕ್ಲೆನ್ ತೂನಗಲ ಬೇಜಾರ ಆಪುಣ್ ಮಾರೆ ದೇಗಿ ಒಂಜಿ ನೇತಲಕ ಬೈತಾರ ಪಕ್ಕಾ ಲೋಕಲ್ ಮಾರೆ ನಿಕ್ಕುಲು ಇಮೇನ್ ತುಲಿ ಎಂಚ ಡಿಸಿಪ್ಲಿನ್ ಉಲ್ಲಿ ಆಯ್ನ ಇತ್ತಲ DSP ಪ್ಲೈನ್ ಇರ್ಲೇನಾ ಏರಿಯಾ ಡಿಸಿಪ್ಲೈನ್ ಡಿಸಿಪ್ಲಿನ್ ಶಿಸ್ತುಡುಲ್ಲೆ ನಿಕ್ಲ ಒಂಜಿ ಜರ್ಸಿಲ ಕೊರ್ತಿಜಾರ ನಿಕ್ಲೆ ಜರ್ಸಿ ಕೊರ್ತಿಜಾರ ಜರ್ಸಿ ಕೊಡ್ತೇರು ಎಂಕ್ ಬೊರಿಯರೆ ಬಂಗ ಆಪುಂಡು ಎಂಕ್ ಊರ್ದವೆ ಯಾವ ಬಂಡೆ ಅಂಚೆ ಬೊಕ್ಕ ದೇಸಿ ತಳಿನ ಪೆತ್ತನ ಗಣತ್ತು ಕೊರಿಯೇರು ಜರ್ಸಿ ಅವೇತ ಪೆತ್ತ ಅವತ್ತೆ ಡ್ರೆಸ್ ಪನ್ನಿ ನಿಖಲ್ನವಳು ಜರ್ಸಿ ಬಂಡ ಯೂನಿಫಾರ್ಮ್ ಬೋಡ್ಚಿ ಯೂನಿಫಾರ್ಮ್ ಒಂಜಿ ಗಲಾಟೆ ಅದು ಇಡಿ ಅಡಿ ಮೇಲೆ ಐನ ಯಾವ ಯೂನಿಫಾರ್ಮ್ ಬೋಡ್ಚಿ ಎಂಕಲಂದು ಅಲ್ಲಿದ್ದಾವೆ ಅವು ಸೈಯರ್ ಇತ್ತ ನಿಖಲ್ನ ಟೀಮ್ ದ ಪುದಾರ್ದಾದ ಯಾರನ ನಿಖಲ್ನ ಎನ್ನ ಎಂಕಲ್ನ ಟೀಮ್ ದ ಪುದಾರ್ ಅವತ್ತೆ 6 ಎಂಚಿನೇ ರಾಜಮೌಳಿನ ಪಿಕ್ಚರ ಟೀಮ್ ದ ಪುದಾರ್ ಎಂಚ 6 ಬಂಡ ಎಂಚ ಸುರುತ ಆರಂಬಿ ರವಿ ಪೂಜಾರಿ ಅಂದಂದು ಕುಡಂಜಿ 6 ಯಾನು ರುಕ್ಮಯ ರೈ ಅಂದಂದು ಕುಡಂಜಿ 6 ಏರು ಏರಿ 6 ರಮ ವಿಸ್ರೋಡು ಸರಿ ಈರ್ನ ಟೀಮ್ ದ ಪುದಾರ್ ದಾದ ಎನ್ನ ಟೀಮ್ ದ ಪುದಾರೆ ಎನ್ಎಂ ತುಕವರ ಕೊರೆಪೋರ ಸರಿ ಅವು ಎಡ್ಡೆ ಮ್ಯಾಚ್ ಎನ್ಎಂ ನಾಯ್ದ ಮಗಿ ಓಲನ ಟೀಮ್ಗೂ ನಾಯ್ದ ಮಗಿದ ಪುದಾರ್ ದೀಪೇರೆ ಮಂಡೆ ಸರಿಂಡೇರಿಗೆ ಆತಾತು ಬೇಜಾರ್ ಮಲ್ಪೊಚ್ಚಿ ಮೋನೆ ತುನಗ ಅಂಚನೆ ತೋಜುಂಡಿ
ಅಂಚ ಪಂಡ ಎಣ್ಣೆ ಪಂಡ ದಾದ ಎಣ್ಣೆ ಪಂಡ ದಾದ ನಮ್ಮ ಮಂಗಳೂರು ಅಂಚ ಇತ ನಮ್ಮ ಟಿವಿ ಇಜ್ಜ ಅಂಚನೆ ನಮ್ಮ ಮಂಗಳೂರು ಇರು ನಮ್ಮ ಟಿವಿ ತೂತಾರ ತೂತೆ ಅವು ಇಂಚ ಇಂಚ ಉಂಡ ನಮ್ಮ ಟಿವಿ ಚಾನಲ್ ತೂತಾರ ಕೇನ್ಯ ಚಾನೆಲ್ ತೂಪೇನೆ ಲೇಟ್ ಈತ ಅವು ಮತ್ತ ಸೈಯಡ್ ಟಾಸ್ ಮಲ್ಪುಗ ಹೆಡ್ಸೆಟ್ ಇಲ್ಸ ಹೆಡ್ಸೆಟ್ ಇಲ್ಸ ಎಡ್ಸ್ ಹೆಡ್ಸ್ಗೆ ಅವೇ ಎಂಕೆ ಎನ್ನ ಏಡ್ಸ್ ಅನ್ನ ಆ ಜನ ಹೆಡ್ಸ್ ಪಣನಾಂಡ್ ನೆಟ್ ಹೆಡ್ಸ ಟೈಲ್ಸ್ ಆತಿ ಲಿಕೆಂಜಿನ ಟೈಲ್ಸ ಎಂಕ್ ಮೊಸೈಕ್ ಅವು ಗ್ರನೈಟ್ ಅವಂದ ಓಲಾವು ಆಯ್ ಪನ್ಪುನ್ ಮಾರೆ ಪನ್ಪುನ್ ಅಂಚೆ ಗೊತ್ತಾಯ್ತು ನೆಟ್ ಟಾಸ್ ನನ್ನ ಸೊಂಪತ್ತೆನ್ಮ ರೂಪಾಯಿ ಅವಳು ದೈ ಒಂಜಿ ಕ್ವಾರ್ಟರ್ ಬತ್ತೊಂದು ರೂಪಾಯಿ ರಪ್ಪ ಅನ್ನ ಇಡವಲಿ ಅದು ರಪ್ಪ ಒಂಜಿ ಪರಿಯರ್ಲ ಉಡ್ಪಿಜಾರ ಇಡವಲಿ ಕರ್ಲಿ ಕಾಸು ಕರ್ಲಿ ರಡ್ ರೂಪಾಯಿ ದಾಯ್ ಸೈಪೋ ಮಾರೇ ಅವ್ ಟಾಸ್ ಏರ್ ಬ್ಯಾಟಿಂಗ್ ಫಸ್ಟ್ ಒಂದು ತೂಯರ ಟಾಸ್ ಮಾಡ್ತೀನಿ ಆತೆ ಗೊತ್ತಾಯ್ತು ನಾನು ಪರಿಯರ್ ಹೆಂಗ್ ಬರ್ತಿಗೆ ಕೊಡ್ತೀನಿ ಏನಿದೆ ನಾನು ಇತ್ತ ಟಾಸ್ ಇಡು ಇವೆ ಎಡ್ಸ್ ಬಂದದು ಎಡ್ಸ್ ಬೂರ್ದಾಂಡು ಇವೆ ಬ್ಯಾಟಿಂಗ್ ನಿಕುಲ್ ಬೌಲಿಂಗ್ ಏರ್ ಬೌಲಿಂಗ್ ನಿಕುಲ್ ಬೌಲಿಂಗ್ ಇತ್ತೆ ಬೌಲಿಂಗ್ ಮಲ್ಬೆ ರೆಡ್ಡೆ ಅದ ಪಿಚ್ಚಿ ಚಂಡಿ ಆದಿತ್ತೆ ಬಾಲ್ ಪಾಟ್ರೆ ಬರ್ಪುಣ ತಾನು ಎನ್ನ ಇಲ್ಲಾಗಿ ರಿಕ್ಷಾ ಹೊತ್ತೊಂದು ಬರ್ಬೇರಿ ಬಲೆ ಕೋರ್ದ ಕಟ್ಟಾಗ ಒಂಜಿ ಬಾಲ್ ಬಾಡ್ರೆ ಕಟ್ಟಿಯರೆ ಬಲ್ಲೆ ಲಾಯಕಾಪುಂಡ ಈ ಅಲ್ಲಿದಕ್ಲಿನ್ ಮಾತ 19ನೇ ಇಂಚನೆ ಅಪ್ಪಿನಿ ಕೋರ್ದ ಕಟ್ಟ ಅತ್ತಿ ಬಾಲ್ ಪಾಟ್ರೆ ಬರ್ಪುಣ ಅಂತ ಕೇಳಿನಿ ದಾನೆ ಬರಂದೆ ಪಾಡ್ಲಿ ಬಾಲ್ ಸೇ ಒಂಜಿ ಕ್ವಾರ್ಟರ್ ಓಡಾಡದ ಒಂದು ಎಪ್ಪುಳು ಅಗ್ಗಿದು ತಿನ್ಕೋಲಿ ಅವು ವಿಕ್ಕಿ ಬಾಲ್ ಬಾಲ್ ಇಂದು ಒಂಜಿ ಬೇಲೆ ಅನ್ಬೋಗ ಎಂಚ ಇಂದು ಒಂದೇನೊಂಜಿ ರಡ್ಡು ತುಣ್ಣು ಅನ್ಬೋರ ದಾಯಗ್ ನಂಗೆ ಎಲ್ಲೆಲ್ಲ ಗೊಬ್ಬರ ಓಡತ್ತ ಇನ್ನಿತ್ತ ಗೊಬ್ಬುದ ಹವಾಡನ್ನ ಇನ್ನಿತ್ತ ಗೊಬ್ಬುದ ಹವಾಡ ಬೊಕ್ಕ ಎಲ್ಲ ಗೊಬ್ಬುಗ ಅವಂದಿ ಎಲ್ಲೇನ ಇದಾನೆ ಈ ಬೌಲಿಂಗ್ ಆಮೇಟ್ ಅನ್ನ ಈ ಒಂಜಿ ಕೀಪಿಂಗ್ ಅಂತ ಅನ್ನ ಬಲ ಮೂಲ್ವರಿ ಬ್ಯಾಟ್ಸ್ಮನ್ ಇತ್ತೆ ಓಡಿ ಇದಿಜ್ಜಿ ಈ ಗ್ರೌಂಡ್ ನಾಲೇಜ್ ಅಣ್ಣ ಗೊಬ್ಬರ ಆಯ್ ಉಳ್ಳಿ ತೋಜ್ಜಿ ಕಣ್ಣುಗು ತೋಚಿ ಸರಿ ಬೌಲರ್ ಇರೋಲತಿ ಸರಿ ಹಲೋ ಬಾಲ್ ಬಾಡ್ಲಿ ಹಲೋ ಮೇರೆ ಇರ್ದಾದ ಮೂಲು ಏನ್ ಕೀಪಿಂಗ್ ಮಲ್ಪು ಬೋಲು ಕೀಪಿಂಗ್ ಮಲ್ಪು ಪಿರಾಪದ ಮಲ್ಪುಳೆ ಮೂಲೆ ಎದುರು ಇದೆ ಮಲ್ಪುಡಿ ಎಂಕ್ ಪಿರೋಡ್ ಮಾಲ್ ತಬ್ಬಿಸಿ ಜನ ಎದುರುಡಿ ಮಾಲ್ ತಬ್ಬಿಸ ಪಿರಾಪಲ್ಲಿ ಒಡಕಿ ಪಿರಾಪಲ್ಲಿ ಬಲ ಮಗ ಏತ್ ಪಾಡ ಪುಣ್ಯಾತ್ಮ ಯಾನು ಈ ಅಂಡ್ಲ ಸಮ ಉಲ್ಲ ಅಂದ ಎನ್ನಿದ್ದೀನಿ ಮಾರೆ ನಿಕ್ ಕಡೆ ಕೊಡಿ ದಾದ ಅಂದು ಗೊತ್ತಿಜ ನಿಕ್ ಎಂಕ್ ಗ್ರೌಂಡ್ ಜತ್ತಕ ಒಂದು ಗೊತ್ತಾಬ್ಜಿ ಕಡೆ ಕೊಡಿ ನಮ್ಮ ಎದುರ್ದ ದಾರ್ಪುಣಿ ಬಲ ಪಾಡು ಬಲ ನೀನ್ ನಾನು ಎದುರ್ದೇನು ದರ್ಪೆರೆ ಮರಳು ಹೊತ್ತೋಡು ಯಾನು ಬೋಡ್ರೆ ಇನ್ನ ವ್ಯವಸ್ಥೆ ಮಲ್ತೊಂದೆ ಹೋಯ್ದೇನೆ ಉಂಡ ಇಂದೇನುಂಜಿ ಯಾನು ಎಲ್ಲೇ ಬರ್ಬೇ ನೋಡಿ ನೀನು ಮತ್ತೆ ಈ ಎಂಚಿನ ಮರಳು ಗೊಬ್ಬು ಮೂಜು ವಿಕೆಟ್ ಇಂಚನೆ ಉಪ್ಪೋಡು ಬೌಲಿಂಗ್ ಪಾಡೋಡು ಅಲ್ಲ ಈ ಬ್ಯಾಟಿಂಗ್ ಮಾಡ್ಕೊಡು ಓ ಪುಣ್ಯಾತ್ಮ ಈ ಎಂಚಿನಕ್ಕೆ ಕನಕ ದರ್ಪೆರ ಬೈದಿನ ಅತ್ತು ಗುವೇಲ್ ತೋಡ್ರೆ ಬೈದಿನ ಸ್ಟಾರ್ಟ್ ಉಡ್ತೀರಂಡ ಬಲ ಉರ್ದು ಬಲ ಕೊರ್ಲಿ ಮರ್ಲ ಇಂಕ ಈ ಕೊರಿಯೇ ಉರ್ದು ಮಕ್ಕಳು ಎಂಕುಲ್ ಕೊರಡು ಬಲ ನಿನ್ನ ಬಾಲ್ ಏಲ್ ಬರ್ಸೋದು ಇಡಿಯಲ್ಲ ಅವು ಖುಷಿ ಆಯ್ನಿ ನಿಖಲ್ನ ಭಾರಿ ಖುಷಿ ಆಯ್ನಿ ಒಂಜಿ ಯೂನಿಟಿ ಎಂಚಿನ ಒಂಜಿ ಗೇಮ್ ಸ್ಪಿರಿಟ್ ಎಂಚಿನ ನಿಖಲ್ ಒಂಜಿ ಒಟ್ಟು ಸೇರ್ದು ಒಂಜಿ ಗೇಮ್ ಪ್ಲಾನ್ ಪಾತೇರಿ ಇರತ್ತ ಅವು ದಾದ ಪ್ಲಾನ್ ದಲ್ಲಜಿ ಬಯ್ಯಾಗ ಗಂಗಾಸರವರಿಯರೆ ದುಡ್ಡು ಉಂಡ ತಗೇನಿ ಬಾಲ್ ಪಾಡ್ಲಿ ಏಪಲ ಏನೇ ನಡ್ಪುಣಿ ನೀ ಒಂಜಿ ದಿನ ಲಾಯಕ್ ಹೊರಾಡುಂದಿ ಬಾಲ್ ಪಾಡ್ಲಿ ಮೂಲೆ ಅಂತಾರದ ಈರ್ ನಿಜ ಹಲೋ ಮಿಸ್ಟರ್ ಈರ್ ಮೂಲ್ ದಾದ ಕೀಪರ್ ಬಕ ಈರ್ ಅಮ್ಮ ಅಡೆ ಒಡೆ ಪೋಪುನಿ ಉಣಂತಲೇ ಕೃಪ್ಮ ಐನಾತ್ ನೆಕ್ಕೆ ಪಡಿ ಏ ಫಾಟ್ ಎತ್ತಿಲೆ ಒಡೆಗೆ ಬುತ್ತಿಲೆ ಅವು ಕೀಲ ಮಾರೆ ಒಡೆ ಮಾಡು ನಮ್ಗೆ ಉಲಾಯಿಗಡ ಬಿಡ್ಲೆ ಏರ್ನ ಎಂಕ್ ಮೇಯ್ನ್ ಎನ್ನ ಗುರಿ ಅವು
ಗೊಬ್ಬ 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 ಯಾನ್ ಮೂಲಕ ಓ ಈ ಕ್ರೀಸ್ ಉಡುಂತು ಏ ಎಂಕೊಂತೆ ಗ್ರೀಸ್ ಕೊರ್ಲಿ ಎಂಚಿನೇಕ್ ತಾರೆ ದಡ್ಡ ಪೂಜರನು ಅವು ಗ್ರೀಸ್ ಮಾರಾಯ ಒಂದು ಕ್ರೀಸ್ ಲೈನ್ ಲೈನ್ ಕ್ರೀಸ್ ಬಲ ಪಾಡು ಪಾಡು ಎತ್ತು ಬಾಲ್ ಬಾಲ್ ಬಲ ಬಲ ಹಲೋ ಹಲೋ ಓ ಹಲೋ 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 ಒಂದು ಇಂಟರ್ನ್ಯಾಷನಲ್ ಕ್ರಿಕೆಟ್ ಮಿತ್ತಿಡ್ದು ಪಾಡ್ರೆ ತೀರ್ತಿಡ್ದು ಪಾಡ್ರೆ ಅಜ್ಜಿ ತೀರ್ತಿಡ್ದು ಪಾಡ್ರೆ ಅಜ್ಜಿ ಬೊಕ ಮಿತ್ತಿಡ್ದು ಪಾಡ್ರೆ ಅಪ್ಪ ಮಿತ್ತು ಹೋದವ್ರು ಖಾಲಿ ಓವರ್ ಆರ್ಮ್ ಪಂಡ ಈ ಭುಜನು ಮಾತ್ರ ಮಿತ್ತು ಕೊನೆಯರ ಜೀವನ ಹತ್ತು ಬಲೆ ಪಾಡ್ಲೆ ಅವ್ರ ಇತ ಕ್ರಿಕೆಟ್ ಅಂಚ ಮೂವತ್ತ ಆತಂಡ ಯಾನ್ ಗೊಬ್ಬನ ವಿಜಯನು ಲೇ ಇರ್ ಬಾಲ್ ಬಾಲ್ ನಗತ್ತಿದ್ದೇವೆ ಲೇ ಇದೇನೆ ಹೇಗೆ ಇದೇ ಅತ್ತ ಒಂಚೂರು ಚೂರು ಚೂರು ಒಂಚೂರು ಜೇ ನೇ ಎಂಚಿನ ಒಡಗಿದ್ದೆ ಮಂಡೆ ಸರಿ ಉಂಡ ಮಾರ ಮಕ್ಕಳು ಏರಿಯ ಮಕ್ಕಳು ಮಕ್ಕಳು ಕ್ರಿಕೆಟ್ ಗೊಬ್ಬರಾಗಲ್ಲ ಹೋಲ್ತಲ್ಲ ಒಂದು ಅಲ್ಲಿದ್ದು ಬರ್ತದೆ ಮೂರು ಬರ್ತದೆ ನಾಚಿಕೆ ನಾಚಿಕೆ ಸೆಮಿ ಫೈನಲ್ ಮ್ಯಾಚ್ ಎತ್ತೋ 1000 ಜನ ಮೂರು ತೂವನ್ನು ಲೇರಿ ಮಕ್ಕಳು ಏರಿಯ ಬರಲೇರು ಮಕ್ಕಳು ಅಲ್ಲಿದ್ದು ಬರ್ತ ಬೈದಾರತ್ತ ಮಕ್ಕಳು ಹಳ್ಳಿದಕ್ಕಲು ಪಂಡದು ಮಕ್ಕರು ಮಲ್ತಾನ ಅವೇ ಬ್ಯಾಟ್ ನಿನ್ನ ಮಂಡೆ ಹಾಕದಿಕ್ಕೆ ಇರ್ಪೆ ಪರೀರಿ ನಮ್ಮ ಇಡೀ ಜಗತ್ತುಡೆ ನಮ್ಮ ಭಾರತ ದೇಶನ ಇಡೀ ಲೋಕ ಎಂಚ ಬುಗಾರನು ಗೊತ್ತುಂಡ ಭಾರತ ದೇಶ ಹಳ್ಳಿಗಳಿಂದ ಕೂಡಿದ ಸಮೃದ್ಧ ದೇಶ ಹಳ್ಳಿದಕ್ಕಲು ಪಂಡದು ಮಕರು ಮಲ್ಪೆರೆ ಪೋಡ್ಚಿ ಇದಾನೆ ಇನಿ ಈ ಮೂಲು ಕ್ರಿಕೆಟ್ ಗೊಬ್ಬತ್ತ ಬ್ಯಾಟ್ ಬತ್ತೊಂದು ಕ್ರಿಕೆಟ್ ಗೊಬ್ಬತ್ತ ಒಂದು ದುಂಬು ಹಳ್ಳಿಡಿ ಎಂಚ ಇತ್ತನ್ನು ಗೊತ್ತುಂಡ ಅವು ಕುಟ್ಟಿದೊಣ್ಣೆ ಕಾಲಕ್ರಮೇಣ ಬದಲಾವಣೆ ಅದು ಅವೇನಿಕಲ ಕ್ರಿಕೆಟ್ ಒಂದು ಆತನಿ ಅವ ಗೊತ್ತರೆ ನಿಕ್ ಆನಿ ನಮ್ಮ ಜುಬಿಲಿ ಗೊಬ್ಬೊಂದಿತ್ತ ಅವೇ ಜುಬಿಲಿ ಇತ್ತೆ ಫುಟ್ಬಾಲ್ ಅದು ಚೇಂಜ್ ಆದಂದು ಇನಿ ಹಳ್ಳಿಡಿ ಗೊಬ್ಬಿದಿನಂಚಿನ ಕಬಡ್ಡಿ ಇನಿ ಪ್ರೋ ಕಬಡ್ಡಿ ಅದಿಡಿ ವಿಶ್ವಡು ಜನಕಲು ತೂಪಿನಂಚಿನ ಮಾನಾದಿಗೆ ಕಬಡ್ಡಿಗೆ ಬೈದಿಂಡಿಯ ಹಳ್ಳಿಡ್ದು ಬೈದಿನ ಪ್ರಶಾಂತ್ ರೈ ಪನ್ಪಿನ ಒಂಜಿ ಹಳ್ಳಿದ ಜವಣಿ ಇನಿ ದೇಶುಡೆ ಬಾರಿ ಮಲ್ಲ ಕಬಡ್ಡಿ ಪ್ಲೇಯರ್ ಅದು ಮೂಡ್ದು ಬರೋಡ್ದಂಡ ಆಯ್ ಪೇಟೆದ ಎತ್ತು ಆಯ್ ಹಳ್ಳಿರ್ದು ಬೈದಿನ ಕಬಡ್ಡಿ ಪ್ಲೇಯರ್ ಗೊತ್ತೇನ ಆನಿದ ಚದುರಂಗ ಪಗಡೆ ಚದುರಂಗ ಗೊತ್ತು ನನಕ್ಕೆ ಚೆನ್ನದ ಮನೆ ಅವು ಇತ್ತೆ ಚೆಸ್ ಅದು ಪರಿವರ್ತನೆ ಆತನ ನಿಗಲು ಸತ್ಯ ಪನ್ಪೆ ಕ್ರಿಕೆಟ್ ಗೊಬ್ಬುಲಿ ಕ್ರಿಕೆಟ್ ಮನರಂಜನೆ ಪಡೆಯಲಿ ಅತಿ ಐತೆ IPL ಪೂರ ಬೈದ್ರತ ದಯಮಲ್ತದು ಬೆಟ್ಟಿಂಗ್ ಪೂರ ಪಾಡ್ದು ಇಲ್ಲದಕ್ಕಲೇನು ಸಾಧಿಕನ ಹೊಡ್ಚಿ ಸುಸೈಡ್ ಮಲ್ಪೊಡ್ಚಿ ಕಾಸಲ್ ನಾಯಿಲೋಟು ಖರ್ಚು ಮಲ್ಪೊಡ್ಚಿ ಬೆಟ್ಟಿಂಗ್ ಪಾಡೋಚಿ ನಮ್ಮೆ IPL ಪಂಡ ದಾದನ್ ಗೊತ್ತು ನಮ್ಮೆ IPL ಪಂಡ ದಾದನ್ ಗೊತ್ತು ನಮ್ಮೆ ಬಣಿತೈ ಇಂಡಿಯನ್ ಪ್ರೀಮಿಯರ್ ಲೀಗ್ ಅವು ಗೊಬ್ಬು ನಕ್ಲೇಗ್ IPL ಪಂಡ ಇಂಡಿಯನ್ ಪ್ರೀಮಿಯರ್ ಲೀಗ್ ಗೊಬ್ಬು ನಕ್ಲೇಗ್ ಬೆಟ್ಟಿಂಗ್ ಪಾಟ್ ನಕ್ಲೇಗ್ IPL ಪಂಡ ಇಂಡಿಯನ್ ಪ್ರೀಮಿಯರ್ ಲೀಗ್ ಅತ್ತು ಇಲ್ಲು ಪೂರ ಲಗಾಡಿ ಕಾಮಿಡಿ 22 ಬಕ್ಕರದ ನಡುತ್ತ ಚೆಂಡು ಬೊಕ್ಕ ಕೊದಂಟಿದ ನಡುತ್ತ ಗೊಬ್ಬು ನಮ್ಮ ಹಳ್ಳಿದ ಕ್ರಿಕೆಟ್ ಎಂಚೇತನ ಬಂದ ವಾರಿ ಕುಸಲ್ದ ಒರುಟು ತೋಜಾದ ಕೊರ್ನೆಕುಲು ಹರಿಣಿ BC ರೋಡ್ ಜಡ್ಡೆ ಪ್ರದರ್ಶನ ಕೊರಿಯರ್ ಐತ ಬಗೆಟ್ ತೀರ್ಪುಗಾರಡಕ್ಕೇನು ಸುರುಟನ್ ಜೈಲ್ಯ ಪೊಲ ಮಲ್ತು ಕೊರ್ಲೆ ಅರುಣ್ ಚಂದ್ರ BC ರೋಡ್ ಹರಿ ಸಾಲದ ಬದಾವ್ ವಿನಾಯಕ್ ಜಪ್ಪು ಸುಂದರ್ ರೈ ಮಂದಾರನ್ ಎಂಗಳಿಗೆ ಮ್ಯೂಸಿಕ್ ಕೊರ್ನಾರು ಶುಭಕರ ಬೆಳಪು ಸುರೇಶಣ್ಣ ಹರಿಣಿ ಕಲಾವಿದರು ನಮಸ್ಕಾರ ಬಾರಿ ಪೂರ್ವದೊಂದು ಸಂದೇಶ ಕೊರಿಪಿನ ಒಂಜಿ ಕಾರ್ಯಕ್ರಮ ಯಾನ್ ಪನ್ಪೆ ತುಳುನಾಡ್ದ ಬಂಗಾರದ ಬಟ್ಟಲ್ಡ್ ಪಾಲು ಪಡೆತಿನ ಬೇತೆ ಬೇತೆ ಜಾತಿ ಒಂಜಪ್ಪ ಜೋಕು ಲೆಕ್ಕ ನಮ್ಮ ಉಪ್ಪುನಂಚಿತ್ತಿನ ರೀತಿ ಯಾನ್ ಮಸ್ತ್ ಕೋಡಿ ಪೋಯಿನ ಪಂಪಿನ ಉಂಡು ಒಂಜಿ ಕ್ರಿಕೆಟ್ ಇಟ್ಟು ಒಂಜಿ ತಂಡದ ಗೊಪ್ಪನಾಗ ಐ ಇಕ್ಬಾಲ್ 6 ಹಾಕ್ಯನ ಅಥವಾ ಗೋಪಾಲೆ 4 ಹಾಕ್ಯನ ಅಥವಾ ಡ್ಯಾನಿಯಲ್ ಅವೇನು ಮ್ಯಾಚ್ ಗೆಂದ ಕೊರಿಯನ ಒಂದು ಮುಖ್ಯ ಆಯ್ತು ನಮ್ಮ ಪೂರ ಸೇರ್ದು ಮ್ಯಾಚ್ ಗೆಂದಾವತ್ತೆ ಒಂಜಿ ತಂಡ ಅದು ನಮ್ಮ ಗೊಬ್ಬನ ಜಿತ್ತಿನ ರೀತಿ ಅಂಚ ಒಂಜಿ ಸಂದೇಶನ ಕೊರಿಯರು ವಿಶೇಷ ಐತೊಟ್ಟಿಗೂ ನಮ್ಮ ಹಳ್ಳಿದ ಬದುಕದ ಬಗ್ಗೆ ಎಲ್ಲ ಒಂಜಿ ಹಿಂಗೆ ಸಂದೇಶ ನೀರು ಕೊಡ್ತಾರೆ ಬಕ್ಕ ಮಂದಾರ ಬಕ್ಕ ಅರುಣಣ್ಣಿ ಉಪ್ಪನಾಗ ಒಂಜಿ ನಿರೀಕ್ಷೆ ಉಪ್ಪುಂಡು ಮತ್ತು ಜನಕಲಿಗೆ ಬಾರಿ ಪನಂತೇರು ಆ ನೀರಿಂಚಲ ನಿರಂತರವಾದ ಎಂಕಲ್ನಟ್ಟು ಉಪ್ಪುನಂಚಿದ್ ನಂಗೆ ತಂಡ ಪಂಡು ಯಾನು ದೇವರ ಈತೆ ನಟ್ಟುನು ನಿಗುಲು 1000 ಜನನು ಲಕ್ಷಗಟ್ಟಲೆ ಜನಕ್ಕೆ ನೆಲ್ಪದು ಮನೋರಂಜನೆ ಕೊರ್ಪಿಸಿದ್ದು ನಿಗನ ಪೂರ್ವದ ತಂಡ ಅಂಚೆ ಅದು ನಿರಂತರವಾದ ನಿಗನ ಪ್ರಯತ್ನ ಇಂಚೆ ನಿಪ್ಪಡು ನಮ್ಮ ನಂಬುದಿನ ಪೂರ ಸತ್ಯೋಲು ನಿಗಲಿಗೆ ಕೈಕಾಸುಗ ಕೋರ್ದು ಈ ಕಲಾ ಸೇವೆಯನ್ನು ಮಲ್ಪಿಸಿದ ಯೋಗ ಭಾಗ್ಯನ ಭಗವಂತಿ ಕೋರಡು ಪಂಡಿಗೆ ಒಂದು ಪೂರ ಶುಭ ಹಾರೈಸುವೆ ನಮಸ್ಕಾರ ಸೋಲ್ಮೇಲು ಇತ್ತೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಎಡ್ಡಾದ ನರುಣ್ ಹೆಂಗೆ
ಹೆಂಗೆ ಖುಷಿ ಆಯ್ನಿ ಒಂಜಿ ನೆಟ್ ಎಂಪೈರ್ನ ಒಂಜಿ ಸಿಗ್ನಲ್ದ ಭಾರಿ ಕ್ರಿಯೇಟಿವ್ ಇತ್ತು ಸಮಥಿಂಗ್ ವೆರಿ ನೈಸ್ ಓವರ್ ಆಲ್ ಗುಡ್. ಅರುಣ್ ಈ ಸತಿ ಮಂದರನ್ ಎಂಟ್ರಿ ಆಯ್ಬೇಕ ಬೇತೇನೆ ಏರಿಗ್ಲದಲ್ಲ ಡಯಲಾಗ್ಲ ಒಂಚೂರು ಕಮ್ಮಿ ಆದಿತ್ತು, ಒಂಚೂರು ಬ್ಯಾಲೆನ್ಸ್ ಮಂತನ ಬಕ್ಕಲ್ಲ ಪೊರ್ಲ ಹಾಪುಂಡು. ಮಾತ್ರ ಇಟ್ ವಾಸ್ ದಾಲ ಓಲ್ಲ ಬೋರ್ ಆವಂದಿನ 20 minutes ಪರ್ಫಾರ್ಮೆನ್ಸ್ ಬ್ಯೂಟಿಫುಲ್. ಆಲ್ ದಿ ಬೆಸ್ಟ್ ಅರುಣ್ ಮಂದಾರ. ಸೊಲ್ಮೇಲು ಅವಿನವಲ್ದಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ಅಂಚನೆ ನಮ್ಮ ಇಡೀ ತಾಂತ್ರಿಕ ಕೂಟದ ಕಲೆಗೆ ಪ್ರಾಯೋಜಕರಿಗೆ ವಿಶೇಷమైన ಸೊಲ್ಮೇಲನ್ನು ಪನೊಂದು ಇನಿತ್ತೆಯೇ ಗಿಡದಾಗಪ್ಪ ಸೊಲ್ಮೇಲು. ವಾಟ್ ಎ ಕಾಮಿಡಿ. ರೋಹನ್ ಕಾರ್ಪೊರೇಷನ್ ಬಲೆತೇಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ಒರ್ಮದ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಲೇಸಿಗೆ ಬಲದಿಂಜಾದೆರು ಒತ್ತು ಸಾಕಾರ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.